ಕೊರಿಯರಿ ಒಂದು ಮೀನಿಗೆ ಅದು ಒಂದು ಮೀನಿಗೆ ಏತೆ ರೂಪಾಯಿದ ಮೀನಿಂದು 100 ರೂಪಾಯಿದ ಅರ್ಧ ಬುಡ್ಡ ಬರ್ತದ ಆತಳು ಕೂಡ ಪೋಯಿ ಪೋಯಿಂದು ಬುರ್ಚಿ ಬಂಡೆ ಇದು ಪೋಯಿ ಗಾಡಿ ಉಂತ ಜನ ಎಲ್ಲ ಆಗ್ಬೇ ಬಂಡೆ ಸಂಬಂಧದಾಕ್ಲೆ ಎಗ್ ನಮಕ್ ಎಡ್ಡೆಡ್ ದೀಜಿನಿ ನಾನು ನೀರೇಕರನ್ ಎಡ್ಡೆಡ್ ನೀವು ದಯ ಪಂಡ ನಮಕ್ ಹೆಲ್ಪ್ ಗಾಪಿನಿ ನೀರೇಕರೇನೆ. ಹಾಯ್ ಮಾತಿಗೆ ನಮಸ್ಕಾರ. ಕರೋಳಿ ಕಿಚನ್ ಅಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾದರಿಗಳ ಸ್ವಾಗತ. ಹಸ್ಬೆಂಡ್ ನರೀಶ ಪೋಂದುಂಡು ಎಂಗ್ಲೇನು ಮುಲ್ಪ ಉಡಿಯೇ ಅತ್ತಿಗೆ ನಡೆ ಪೋಂದುಲ್ಲ ದಾಯಿ ಗೊತ್ತುಂಡೆ ಎಂಗ್ಲು ಒಂಜಿ ಎಲ್ಲ ಫಂಕ್ಷನ್ ಮಾರೆ ಫಂಕ್ಷನ್ ಆವೊಂದೇ ಬಡ್ಡು ಬೆಚ್ಚಾತನು ಡ್ಯಾನ್ಸ್ ಇತ್ತೆ ಒಂಜಿ ಮಲ್ಬೋಡು ಐಕ್ ಡ್ಯಾನ್ಸ್ ಕರ್ರೆ ಬಂತೇರು. ಸೊ ಅಂಚದು ಎಂಗ್ಲ ಟೀಮು ಇನಿ ಪೂರ ರೇಷ್ಮಕ್ಕನಿಲ್ಲ ಬರ್ಪುಂಡು. ಸೊ ಅಂಚದು ಅಲ್ಪ ಡ್ಯಾನ್ಸ್ ಕಲ್ಪೋಡು ಅಂಚ ಪೋಂದುಲ್ಲ ಗಂಟೆ ಆಯ್ತನು 4:15 5 ಗಂಟೆ 4:15 ಕರೀಂಡು ಕಾಲ್ಕಬಿ ಐನ ಒಂದು ಬರ್ತದೆ 5 ಗಂಟೆಗೆ ಡ್ಯಾನ್ಸ್ ಮಲ್ಪುಗಂದು ಮೆಸೇಜ್ ಪಾಡ್ದೆ ಯಾನೇ ಪಾಡ್ತೀನಿ ಅಂಚ 5 ಗಂಟೆ ಬರಾರು 5 ಬಂದು 5 ಅವು ನಮ್ಮೈತೆ ಮಲ್ಪುನಾಗ 7 ಗಂಟೆ ಮುಟ್ಟ ಅವು ಮೂಲೆ ಅಂಚ ಪೋಯಿ ಡ್ಯಾನ್ಸ್ ರೆಡ್ ಡ್ಯಾನ್ಸ್ ಸೆಲೆಕ್ಟ್ ಮಲ್ದೇನು ಸಾಂಗ್ ರೆಡ್ ಸಾಂಗ್ ಸೆಲೆಕ್ಟ್ ಮಲ್ದೆ ಐಟ್ ಓವಣ್ಣ ಒಂಜಿ ಮಲ್ಪುನು ಕೇನು ಪಾವನು ಹಾಕ್ಲೆಗೆ ಓವು ಎಡ್ಡೆ ಹಾಪುಂಡು ಸ್ಟೆಪ್ ಪಾಡೋಡು ಹಾಪುಂಡು ಸ್ಟೆಪ್ ಇತ್ತೆ ಯಾನೇ ಪಾಡೋಡು ಹಾಪುಂಡು ದಯಪಂಡ ಐತ ಒಂಜಿ ಡ್ಯಾನ್ಸ್ ದೊಂಡತೆ ಐಕ್ ಡ್ಯಾನ್ಸ್ ಏರ್ಲ ಮಲ್ತಿನ ಹಾಕಲು ಇಜ್ಜಿರು ಮಲ್ತದಿಜ್ಜರು ಐಕ್ ಅಂಚದು ಎಂಕ ಅವೇ ಇಷ್ಟ ಆತಂಡು ತೂಕ ಎಂಕ್ಲೆ ಜನಲ ಇಜ್ಜಿ 5 ಜನ ಉಪ್ಪುನು 5 ಜನ ಐತೆ ಎಂಚ ಮಲ್ಪುನು ಉಂದೆ ಮಂಡೆ ಹೆಚ್ಚ ಆತಂಡು ಎಂಕ್ಲ ಮಂಡಳಿದ ರೆಡ್ ಟೀಮ್ ಉಂಡು ಒಂಜಿ ಅಂಚಿದ ಟೀಮು ಒಂಜಿ ಇಂಚಿದ ಟೀಮು ಓ ಅದೇ ಬಾ ಹಾಂ ಒಂಚದು ಎಂಕ್ಲ ಟೀಮ್ಡು 5 ಜನ ಅಕ್ಲ ಟೀಮ್ಡು ಸುಮಾರು ಜನ ಒಲ್ಲೇರು ಅಂಚ ಅಂಚಿದಾಕಲು ಇಂಚಿ ಬರ ಬಂಗ ಆಪುಂಡು ಬಂದು ಇಂಚಿದ ಟೀಮ್ ಒಂಜಿ ಮಲ್ತೀನಿ ಅಂಚಿದ ಟೀಮ್ ಒಂಜಿ ಮಲ್ತೀನಿ ಅಮಿತಕ್ಕ ಗೊತ್ತುಂಡತೆ ಅಧ್ಯಕ್ಷರು ನಮ್ಮ ಓಕೆ ಐತೆ ತೂಕ ಇಂಥ ಬ್ಲಾಗ್ ಇಂಚ ಪೋಪುಂಡು ಬಂದು ಇಂಥ ಬ್ಲಾಗ್ ನಾನು ಮುಲ್ಪಡ್ದು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಪೊಯ್ ಅತ್ತಿಗೆ ರೆಡಿ ಅತ್ತಿಗೆ ನಲ್ಪ ಒಂಜಿ ಇಲ್ಲು ಕಟ್ಟೊಂದುಲ್ಲೇರು. ಸೊ ಅಂಚದು ಎಂಕ್ ಇಲ್ಲು ಕಟ್ಟಣ ಅಪ್ಪ ಮುಲ್ಪ ಕರೆಂಟ್ ಮುಟ್ಟೋಡ್ಚಿ ಅವೇ ಮುಲ್ಪ ತೂವರೆ ಪೂರ ಇಷ್ಟ ಆಪುಂಡು ಇಲ್ಲದಲ್ಲ ಪೂರ ಇಂಚೊಂಡು ಬಂದು ಕಟ್ಟೊಂದಿಪ್ಪುನು ಇಲ್ಲು ತೂವರೆ ಖುಷಿ ಆಪುಂಡು ಇಂದು ಕಾಲ್ ಮಲ್ಲ ಇಲ್ಲು ಕಟ್ಟಿದೇರು ಶೋಕುಂಡತೆ ಮಗ ಮತ್ತೆ ಮಲ್ಲ ಜಾಗ ಇಲ್ಲೆಲ್ಲ ಮಲ್ಲ ಕಟ್ಟಿದ್ದೀರಿ ಅನ್ಪಿನಿ ಇತ್ತೆ ತುಂಬುದಕ್ಕೂ ಪಾಪ ಇತ್ತು ಕೆಲವರು ಮಲವಲ್ಲ ಇಲ್ಲು ಕಟ್ಟುವೇರು ಎಂಕ ಅಪ್ಪಗಾಪಿನಿ ಇವತ್ತು ಮಲ್ಲ ಇಲ್ಲು ಕಟ್ತೀರಿ ಇದು ಕಾಸು ಉಂಡ ಅಂದೆ ಇತ್ತೆ ಎಂಕ್ಲೆಗ್ ಇತ್ತೆ ಒಂಜಿ ಅನುಭವಗ ಬೈದಂಡ ಪಂಡ ಪ್ರತಿ ಒಂಜಿ ನೆಕ್ಕಲ ಕಾಸು ಬೋಡು ಪಂಡ ಒಂಜಿ ಇಲ್ಲು ಫಿನಿಶ್ ಆಯರೆ ಪಾಪ ಏತು ಬಂಗವ ತಿಪ್ಪೆರದಾದನ ಎಂಕ್ ಇತ್ತೆ ಆಪುಣು ಓಕೆ ಪುಯ್ ಅತ್ತಿಗೆ ನಡೆ ಬತ್ತೆಂಕಲು ಮುಲ್ಪನೆಲ್ಲ ಶಾಲೆ ಹೋತಲಿಲ್ಲ ಶಾಲೆಗೆ ಹೋತಲಿಲ್ಲ ದಾದ ಕಲ್ಪಲಿ ಶಾಲೆಡು ದಾದ ಕಲ್ಪಲಿ ಶಾಲೆಡು ಒಳ್ಳೆ ಮೇಡಮ್ ಪರಿಚಯ ಅವಳು ಆರ್ಲ ಒಂಜಿ ಚಾದಿದ್ದು ಕೊರಿಯರು ಯಾನು ಒಂಜಿ ಚೊಂಬು ಚಾ ಬರೆದು ಬರ್ತೀನಿ ದಯಬಂಡ ಗಹನ ಪರ್ಪುಜೆ ಆಯೆ ಚಾ ಬೋರ್ಡು ಬನ್ಪಿನಿ ಚಾ ಪರ್ಪುನೇಜಿ ಕಸಾಯ ದಿಂಡ ಕಸಾಯ ಪರ್ಪುಜೆ ಪೇರು ದಿಂಡ ಪೇರು ಪರ್ಪುಜೆ ಅಂಚೆ ಲಾಸ್ಟ್ ಒಂಜಿ ಚಾ ಅಂಡ್ಲ ಪರುವೇನ ಬಂದು ದಿಂಡ ಆಯೆ ಚಾಲ ಪರ್ಪುಜೆ ಒಂಜಿ ಚೊಂಬು ಚಾ ಬರೆದು ಬತ್ತೆ ಇತ್ತೆ ಕೂಡ ಒಂಜಿ ಲೋಟೆ ಚಾ ಮಾತ್ರ ಹಿಂಗೆ ಪರ್ನತೆ ಯಾವ್ಜಿ ಮಾತ್ರ ಚಾತ ನೀಂದ ಪುಚ್ಚೆ ಹಾಂ ತಿಂಡಿದ ರಾಸಿ ಬರ್ತದೆ ನೀವು ಯಾನ್ ಖಾಲಿ ಯಾನ್ ಖಾಲಿ ಸಿಂಗಲ್ ಚಾ ಓನ್ಲಿ ಹೆಂಗೆ ತಿನ್ನಿಯಾರ ಬರೋ ಇಷ್ಟ ಅಪ್ಪಜಿ ತಿನ್ನಿಯಾರೆ ಕಂಚಿನ ಮನಸಣ್ಣ ಮಾತ್ರ ಏನು ತಿಂಡಿ ತಿಂತೀನಿ ಚಿಪ್ಸ್ ಕಕ್ಕುಲಿ ಉಂಡು ರಸ್ಕುಂಡು ಅಪ್ಪ ಉಂಡು ಏತು 5 ಯಾವ ಬನ್ನಾಗ ಯಾನ್ ಪರೊಂದು ಬತ್ತೆ 5 ಗಂಟೆ 5 ಆಪುಂಡು 5 ಉಷಾ ಬರ್ಪೇರ್ಗೆನಾ ಚಿಪ್ಸ್ ತಿನ್ಕ ಓಕೆ ಅತ್ತಿಗೆ ಒಂಜಿ ರೆಡ್ ಆರ್ಡ್ರ್ ಬೈದನಿಗೆ ಒಂಜಿ ಅಂತ ಒಂಜಿ ಉರುವದ ಒಂಜಿ ಹೆಜ ಮಾಡಿದಾಗೆ
ಏತ್ ರೆಡ್ ಪ್ಯಾಕೆಟಾ ರೆಡ್ ಪ್ಯಾಕೆಟ್ ಆರ್ಡ್ರ್ ಮಲ್ದಿರಿಗೆ ಬಟ್ ತೆಂಗ್ಲಿಗೆ ಅಲ್ಪ ಕೊರಿಯರ್ ಮಲ್ಪರೆ ಉಂಡತಿ ಸುಮಾರು ದೂರ ಅಂಚದ ಕೊರಿಯರ್ಗೆ ಅತ್ತು ದೂರ ಮಲ್ಪಡ ಕೊರಿಯರ್ದ ಚಾರ್ಜ್ ಬುರುಂಡು ಸೊ ಅಂಚದ ಪ್ಲೀಸ್ ಪಂಡ ಆ್ಯಕ್ಚುಲಿ ನಮ್ಮಲ ಬಂಗಡೆ ಮಲ್ಪುನತೆ ಅಂಚದ ಮಾತೆರ್ಲ ಒಂಜಿ ಹೆಲ್ಪ್ ಮಲ್ಪಲೆ ಮಿನಿಮಮ್ ಒಂಜಿ ಅರ್ಧ ಕೆಜಿದತ್ ಪುಡಿಗೆ ತೊಲ್ಲೆ ಮಾತೆರ್ಲ ದಾಯ್ ಬಂಡ ಒಂಜಿ ಪ್ಯಾಕೆಟ್ಗೆ 30 ರೂಪಾಯಿ ಆಂಡ ಒಂಜಿ ಪ್ಯಾಕೆಟ್ಗೆ 30 ರೂಪಾಯಿ ಎಂಕುಲು ಹೆಜ ಮಾಡಿ ಕಡ್ಪುರು ಮುಲ್ಪಡ್ದು ಹೆಜ ಮಾಡಿ ದೂರ ಎತ್ತುಂಡು ಸೊ ಅವು ಕೊರಿಯರ್ ಒಂಜಿ ಪ್ಯಾಕೆಟ್ ಮಲ್ಪರೆ ಸಮ ಆಪುಜಿ ಅಂಚ ಅದಕ್ಕೆ ಒಂಜಿ ಅರ್ಧ ಕೆಜಿದತ್ ಪುಡಿ ಆಂಡ್ಲ ಆರ್ಡರ್ ಮಲ್ಪುಲೆ ಬೊಕ್ಕ ಕೊರಿಯರ್ ಚಾರ್ಜ್ ಒಂಜಿ ದಾಯ್ ಮಲ್ತದು ಕೊರ್ಲೆ ಮಾತೆರ್ಲ ದಾಯ್ ಬಂಡ ನಿಕ್ಲೆ ಗೊತ್ತುಂಡು ಎಂಕ್ಲ ಪರಿಸ್ಥಿತಿ ಎಂಚ ಉಂಡು ಬಂದು ಅಂಚದ ನಿಕ್ಲು ಗೆತ್ತೊಂಡಾಂಡ ಎಂಗ್ಲೆಗ್ಲ ಹೆಲ್ಪ್ ಆಪುಂಡು ಇತ್ತ ಒಂಜೊಂಜಿ ಬಕೆಟ್ ನಮಕ್ ಕಡುಪುರ ಬಂಗ ಆಪುಂಡು ಸೊ ಮಿನಿಮಮ್ ಒಂಜಿ ಅರ್ಧ ಕೆಜಿ ದಂಡ್ಲ ಒಂಜಿ ಮಿನಿಮಮ್ 5 ಬಕೆಟ್ ಅಂಡ್ಲ ನಿಕ್ಲು ಗೆತ್ತೊಲ್ಲೆ ಪಂಡ ಎಂಕ್ಲೆಗ್ಲ ಹೆಲ್ಪ್ ಆಪುಂಡು ಬೊಕ್ಕ ಎಂಗ್ಲೆ ಕೊರಿಯರ್ ಮಲ್ಪರೆ ಈಸಿ ಆಪುಂಡು ಐನ್ ಪೂರ ದಾಯ ಪಂಡ ಇಜಿನ ಖಾಲಿ ಒಂಜಿ ಬಕೆಟ್ಗೆ ಕೊರಿಯರ್ಗೆ ಎಂಕ್ಲು ಸುಮಾರು ಖರ್ಚು ಮಲ್ಪೋಡು ಆಪುಂಡು ಅಂಚ ಅಂದ್ ನಿಕ್ಲೆಗ್ಲ ಲಾಸ್ ಎಂಕ್ಲೆಗ್ಲ ಲಾಸ್ ಕೊರಿಯರ್ದ ಚಾರ್ಜ್ ನಿಕುಲು ಪಾಡೋಡು ಆಪುಂಡು ಅಂಚ ಅದು ಒಂಜಿ ಮಿನಿಮಮ್ ಒಂಜಿ 5 ಬಕೆಟ್ ಅಂಡ್ಲ ನಿಕುಲು ಒಂಜಿ ಆರ್ಡರ್ ಮಲ್ತರ್ನ ಎಂಕ್ಲೆಗ್ಲ ಖುಷಿ ಆಪುಂಡು ಓಕೆ ಆಯ್ತಾ ಯಾನ್ ಮೆಥಡ್ ಯಾನ್ ಪನ್ಪೆ ಐದು ಕಾರ್ ಕೊರಿಯರ್ ಮಲ್ಪೆರಿ ಆಯ್ತಾ ಮೆಥಡ್ ಎಂಚ ಮಲ್ಪುನುಂದು ಯಾನ್ ನಿಕ್ಲೆಗ್ ಪನ್ನಿ ಬೊಕ್ಕಾರು ನಿಕ್ಲೆಗ್ ಆ ಕೊರಿಯರ್ನ ಕಡಪುರ್ವೇರು ಆ ಪೊಡಿನ ಓಕೆ ಡ್ಯಾನ್ಸ್ಗೆ ಪೂರ ಸ್ಟೆಪ್ಪು ಪಾಡ್ದಿಜಿ ನನ್ನ ಪಾಡೋಡ ಹತ್ರ ಒಂಜಿ ಸಾಂಗ್ ಒಂಜಿ ಸೆಲೆಕ್ಟ್ ಮಲ್ತದ್ದು ಇತ್ತೆ ಒಂಜೊಂಜಿ ಸ್ಟೆಪ್ ಪಾಡಿ ಒಂಜಿ ಪ್ಯಾರಗೊಂಜಿ ಸ್ಟೆಪ್ ಪಾಡಿ ಆ ಒಂಜಿ ವಾರಡ್ ಎಂಕ್ಲೆಗ್ ಇತ್ತೆ ಡ್ಯಾನ್ಸ್ ಕಲ್ತದ ಅವಡು ಗಂಡತ ನೆನ್ಮ ಡ್ಯಾನ್ಸ್ ಕಲ್ತದ ಎಂಕುಲು ಸೀದಾ ಹಬ್ಬಿ ಬತ್ತೇರು ಯಾನ್ ಹಬ್ಬಿಡ ಬಂದಿತ್ತೆ ಎಂಕ್ ಪಿರ ಪೋನಾಗ ಆಮ್ಲೆಟ್ ತೆತ್ಕೊರಡು ಒಂದು ಪೋನಾಗ ಅತ್ತಿಗೇನ ಇಲ್ಲಡೆ ಬನ್ನಾಗ ಬಂದಿತ್ತೆ ನಾನು ಬಟ್ ಆರು ದೆತ್ತು ಕುರ್ಚಿ ದೆತ್ತು ಪಂಡ ಅರೆಗ್ ನೆನಪು ಮಲ್ದಿಜಾನ್ ನೆನಪುಡು ದೆತ್ತು ಕೊರ್ಪೆರ ಪಂಡ್ದು ಪೂದೆತ್ತೊಂದು ಸೀದಾ ಇಲ್ಲಾಗೆ ಬತ್ತೀನಿ ನಂಗೆ ಮಸ್ತ್ ಬೇಜಾರಾಂಡ್ ಓಕೆ ಹಿತ್ತೆ ಇಲ್ಲ ಮತ್ತೇನಾಗ್ತದೆ ಅದೇ ಇತ್ತಿಲ್ಲೆಗೆ ಬತ್ತಿನ ಸುಸ್ತಾಂಡ ಡ್ಯಾನ್ಸ್ ತುಂಬ ಕಜಿಪುಗಿಯಾನ ಎಕಡೆ 4 ಮೀನು ತಂದಿತ್ತೇರು ಬಂಗುಡೆ ಸೊ ಮ್ಯಾಂಡೇಶನ್ ಒಂದು ಫ್ರಿಡ್ಜ್ ಇದ್ದಿತ್ತೆ ಮಲ್ಲ ಬಂಗುಡೆ ತಂದಿರು ಮಲ್ಲ ಬಂಗುಡೆ ಲಾಯ್ಕೊಂಡು ತೋಜು ನಿಂಗೆ ದಯಪಂಡ ಫ್ರೆಶ್ ಇತ್ತು ಮೀನು ನಾನೇನು ಫ್ರೈ ಮಲ್ಪೋಡು ಅಂಚನೆ ಗಂಜಿ ಎಂಗ್ಲೆ ಗಂಜಿನಿ ಪಂಡ ಮಧ್ಯಾಹ್ನ ಘನಗ್ಲ ಹುಷಾರಿ ಜಾಣತೆ ಅಂಜದು ಗಂಜಿ ಮಲ್ತಾನ ಗಂಜಿಲ ಬೊಕ್ಕ ಮಧ್ಯಾಹ್ನ ಏನೇ ಬಂದಿತ್ತು ತೌತೆಲ್ಲ ಕುಡಲ ಕಜಿಪಿತ್ತನ ಸೊ ಅವೇನೇ ಉಂಡೈಕಲು ಅಂಚ ಮಧ್ಯಾಹ್ನಗೆ ಗಂಜಿ ಇತ್ತೆಲ್ಲ ಗಂಜಿ ಮೀನು ಫ್ರೈಕ್ ಸೊ ಸಾರ್ಲ ಮಲ್ದಿಜಾನ ಪಂಡ ಇತ್ತೆ ಬತ್ತಿನ ಹತ್ರ ಮಸ್ತ್ ಕಷ್ಟ ಆಪುನು ಇತ್ತೆ ಬತ್ತದ ಮಲ್ಪರೆ ಗಂಡ ಆತನ ಏನು ನಾನು ಸಾರು ಮಲ್ತದ ಹೆಂಗ್ ಲೇಟ್ ಆಪುಡು ಒಡಸ್ ಮಲ್ಪನಾಗ ಅದಕ್ಕೋಸ್ಕರ ಮೇಲ್ಪಂಡೆ ಗುಡ್ಚಿ ಗಂಜಿ ಆವು ಪಂಡು ಅಬಿ ಡಲೆ ಯಾನ್ ಅಂಗಡ ಕೋಪ ದಯಬಂಡ ಇವ್ ಜೋರು ಬಡವನಿತ್ತನು ಬೈಯಕ್ಕೆ ಬಂದಾಗ ಇವರು ನನಗೆ ಆಮ್ಲೆಟ್ ತೆಗೆದು ಕೊಡಲಿಲ್ಲ ನನಗೆ ಬೇಸರ ಆಯಿತು ತುಂಬ ಆಮ್ಲೆಟ್ ಹಿಂಗೆ ನೆನಪಾದ ಅರ್ಧ ಬಣ್ಣ ಮನೆ ಹೋಗಿ ನಾನೇನ ಮಾಡ್ಬೋದು ಹೊರ ಬಣ್ಣ ನೆನಪುದಿಯೋ ನೆನಪು ಉಂಟು ಎದಾಗ ಎಗಾರು ಬಂತೀನಿ ಫೋನಾಗ ನೆನಪು ಉಂಟ ಬಣ್ಣ ಅಂಗಡಿ ಬಣ್ಣ ಮಾಡೋಡು ಆಮ್ಲೆಟ್ ಯಾ ಮೂರು ಉಲಾಯ್ ತಿರ್ಗ ಆಮ್ಲೆಟ್ ಕೊಡಿ ಜೋರು ಬಡ ಒಂದಿತ್ತನು ತರದೇರು ಬಂದಿತ್ತನು ಅಂಜ ಆಮ್ಲೆಟ್ ಎತ್ಕೊರ್ಲೆ ಪಿರ ಬಣ್ಣ ಬಂದಿತ್ತೆ ಅದೆತ್ತಿ ಕೊಡ್ಚೆ ಪಿರ ಬಣ್ಣಗೆ ಬಚ್ಚಿಂದ ಗಾಡಿ ಲಾಗಿ ನೀರು ಪೀರ ಅರ್ಧ ಬುಡ್ಡ ಬತ್ತದ ಆತನು ಕೂಡ ಪೋಯಿಂದು ಗುರ್ಚಿ ಬಂಡೆ ಇದು ಪೋಯಿ ಗಾಡಿ ಉಂತ ಜನ ಎಲ್ಲ ಆಗ್ಲಿ ಬಂಡೆ ಬೆಚ್ಚಾತ್ರಿ ಸತ್ಯ ಬೇಜಾರ ನೀ ಸುಮಾರು ಬೇಜಾರ ಎಲ್ಲ ಇನ್ನಿತ ಎಲ್ಲ ಬೋಡು ಎಲ್ಲ ಇಲ್ಲ ಮಾಡ್ಬಿಡ ಇಲ್ಲ ಸ್ಪೆಷಲ್ ಇಲ್ಲ ಗುರ್ಚಿ
ಸುಮಾರು ಬೇಜಾರಾಂಡು ಸತ್ಯ. ಅವನವರು ಎಂಕ್ ಒಂಜಿ ವೇಳೆ ಒಂಜಿ ಇಷ್ಟ ಆಂಡ ಆಮೇಲೆ ತಿನ್ನಂದೆ ಎಂಕ್ ಅವು ಮನಸ್ಸುಡ ಅವು ಎಪ್ಪುಡು ತಿಂದಿ ಜತ ತಿನ್ನೋಚಿಂದ ಎಲ್ಲ ಬಂತೀರಾ ಪಿರ ಹೋಗಿ ಬಂದಕ್ಕೆ ಏನಿದೆ ಮಾರೆ ದೇ ಈ ಓಡೆ ಗೊತ್ತನೆ ಪೇಂಟೆಡ್ ಆಯ್ತು ನಮ್ಮಲ್ಲಿ ಜಾಣ ಮೂಲು ಬರ್ತದೆ ಡೌನ್ ಬತ್ತಿರ್ತು ಬರ್ತದೆ ಪೋಯಿ ಬಣ್ಣ ಏತು ದೂರ ಅವು ಎಂಕ್ ಅವು ಇಷ್ಟ ಪೂಜೆ ಅರ್ಧ ಸಾಡಿ ಬತ್ತೋಕ ನಮ್ಮ ಸೀದ ಇಲ್ಲಾಗೆ ಬರೋಡು ಬೇಜಾರಾಗಿ ಒಳ್ಳೆ ಪೊಂತ ಬೆಚ್ಚಾಂಡ ಮೀನು ಕೈಪು ಹೆಗ್ ಮನಸ್ಸೇ ಸರಿ ಜೀವನ ಆಮ್ಲೆಟ್ ತಿನ್ನಂದೆ ಸತ್ಯ ಬಡ ಪಡ್ಕ ಇಲ್ಲ ತಿನ್ನೋಡು ಯಾನೇನಿ ಕಜಿಪುದಾಯ ಮಲ್ತೇಜಿ ಪಂಡ ಮುರಣಿ ಒಂಜಿ ಎಂಗ್ಲಿಗೆ ತಾರ ಇಜ್ಜತೆ ಮುರಾನಿ ಒಂಜಿ ತಾರೈಗೆ 90 ಎಂಕೆ ಬಂಜಿಸು ಬತ್ತಂಡು ಸತ್ಯ ಒಂಜಿ ತಾರೈಗೆ ಯಾನುನತೆ 52 ರೂಪಾಯಿ ಕುರಿಯ ಒಂಜಿ ತಾರೈಗೆ ಎಂಕ್ ಫುಲ್ಲು ಬೇಜಾರಾಂಡ್ದಾಯ್ ಗೊತ್ತುಂಡೆ ಬೇಜಾರ್ದಾಯ್ ಪಂಡ ಎಂಕ್ ನಿಲ್ಲಲ್ಲ ಅಮ್ಮ ನಿಲ್ಲಲ್ಲ ತಾರಾಯಿಂಡು ಪಂಡ ಅರ್ಧಂಬರ್ಧ ಪೆರಿದು ದಕ್ಕೊಂದಿತ್ತ ಪಂಡ ತುಲೆ ಒಂದು ತಾರೈತದೆ ನೆಟ್ಟು ತುಲೆ ಸುಮಾರು ಉಂಡು ಎಲ್ಲ ಪೆರಿಯಲಿ ಅಭಿ ಮುರಣಿ ಅಂತ ತಾರ ಹೀಗೆ ತೊಂಡೆ ಅವತ್ತೆ ಕುಡ್ಮಲ್ ಬರೆ ಮುಂಜಿ ತಾರೆಗೆ 52 ರೂಪಾಯಿ ಕುರಿ ಮನ್ಸು ಬರೋದಂತ ನಿಂಗೆ ಸತ್ಯ ಬ್ಯಾರಿ ಬೇಜಾರಾಣ ಅಣ್ಣ ಅವು 3 kg ಇತ್ತಂಡ ಆಂಡಲ್ಲ ಈಗ 52 ಒಂಜಿ ತಾರೆಗೆ ಬಂದಾಗ ಮುರಣಿ 10 ತಾರೆಗೆ ಅಂದರೆ ಎತ್ತು ಕೊರಿಯರು 10 ತಾರೆಗೆ ಅಂದರೆ 200 ರೂಪಾಯಿ ಚಿಲ್ಲರೆ ಕೊರಿಯರು ಆ 200 ರೂಪಾಯಿ ಹೋಲು ಈ ಒಂಜಿ ತಾರೆಗೆ 52 ರೂಪಾಯಿ ಹೋಲು ಎಬ್ಬೋ ಬಂಜಿಸು ಬತ್ತನೆ ಬಾರಿ ಬೇಜಾರಾಂಡ್ ಇತ್ತಲಂಚನೆ ದೇವಸ್ಥಾನ ಯಾನ್ ಮೇಳ ಮಸ್ತಲ್ಲಿ ಬಂತೆ ದೇವಸ್ಥಾನ ಪೋಂಡ ಇದು ತಾರಾಯಿ ಕನ್ನ ಹೊಡ್ಸಿದೆ ಗೊತ್ತ ಎಂಗ್ಲ ಜಾಸ್ತಿ ಮೀನೇ ಕಜಿ ಮಲ್ಪುನತೆ ಮೀನಿಗೆ ಅವು ತಾರಾಯಿ ಪಾಡ್ರೆ ಪೂಜಿ ಮೀನಿಗೆ ಅವು ತಾರಾಯಿ ಪಾಡ್ರೆ ಪೂಜಿ ಅಂಚದು ಅವು ನಮ್ಮ ದಕ್ಕದೆ ವೇಸ್ಟ್ ಆಪುಡು ಅಂಚ ಯಾನ್ ಬಂತೆ ಇರು ದೇವಸ್ಥಾನ ಬರ ಪೂಜೆ ಮಲ್ಪರೆ ಪೋಂಡ ಇರು ತಾರಾಯಿ ದಮ್ಮ ಕನ್ನ ಹೊಡ್ಸಿ ಬಂದು ಸತ್ಯ ಎಂಗ್ಲು ಅವು ಸುಮಾರು ತಾರಾಯಿಲ ಏನು ದಕ್ಕದೆ ವೇಸ್ಟ್ ಮಲ್ದೆ ಅಂಚ ನಿಜವಾಗಿ ಪನೋಡಂಡ ಎಂಗ್ಲಿತ್ತೆ ಅರಿಲಂತೇನೆ ಬೋಲಂತರಿ ಪಾಪ ಇನ್ನಿ ಏರ ಕೊರಿಯರ್ ಮೂಲು ಮಿಚ್ಚಿದ್ದಾರೆ ಎಂಗ್ಲಿಗೆ ಅರಿಲೆಜ್ಜಿ ಮುರಣಿಯವರ ಇಲ್ಲದ ಬತ್ತ ಏರ್ ಕೊರಿ ಮುರಣಿಯವರ ಅದು ಒಂದು ರಿಕ್ಷದಾರ್ ಕೊರಿಯರ್ ಎಂಗ್ಲೆ ಬೋಲಂತರಿ ಬೊಕ್ಕ ಅಕ್ಕ ಕೊರಿಯಲ್ಲ ಅಂದು ಏರ್ ಕೊಡ್ತೀನಿ ಅದು ಮುರಣಿಯವರ ರೇಷ್ಮಕ್ಕ ನಾನು ಅತ್ತಿಗೆ ನಾನು ಅರಿ ಕೊರಿಯರ್ ಇನ್ನಿತ್ತ ಅಲ್ಪ ಮಿತ್ತದಾರು ಆರು ಅರಿ ಕೊರಿಯರು ಸೊ ಪಾಪ ಕೆಲವರು ಹೆಲ್ಪ್ ಆಪೇರವೆ ಕೆಲವರು ನಮ್ಮ ಜನಕ್ಕಲೇ ನಮಗೆ ಹೆಲ್ಪ್ ಆಪುಜೇರಿ ಕೆಲವೊಂದ್ಸಲಿ ಒಂದು ಟೈಮ್ ಮಾಡಿ ಇತ್ತದ ನೆಟ್ಟು ಸಿಚುವೇಶನ್ ನಮ್ಮ ಮಕ್ಕಳೇ ನಮಗೆ ಹೆಲ್ಪ್ ಆಪುಜೇರಿ ಪಿದೇದಾಗಲಿ ಮಸ್ತ್ ಹೆಲ್ಪ್ ಆಪೇರಿತ್ತೆ ಐಕ್ಯ ನಮ್ಮ ಬಂತೀನಿ ನೀರೇ ಕರೆಯನ್ನು ನಮ್ಮ ಎಡ್ಡೆಡ್ದಿಯು ನಮ್ಮ ಸಂಬಂಧದಾಗ್ಲಿಗೆ ನಮಗೆ ಎಡ್ಡೆಡ್ದೀಜಿನ ನೀರೇ ಕರೆಯನ್ನು ಎಡ್ಡೆಡ್ದಿಯು ದಯಪಂಡ ನಮಕ್ ಹೆಲ್ಪ್ ಗಾಪಿನಿ ನೀರೇ ಕರೆನೇ ಏಪಲ್ಲ ಅಂಚದು ನೀರೇ ಕರೆಕ್ಟ್ ನಮ್ಮ ಎಡ್ಡೆಡ್ಬೋದು ಅಂಚ ಎಂಕ್ಲೇ ಇಲ್ಲ ಪಾಪ ಇತ್ತೆ ಮೇರ್ನ ರಿಕ್ಷಾದಾಕುಲು ರಿಕ್ಷಾದಾರ್ ಮಕ್ಳಿಗೆಲ್ಲ ನಮಗೆ ಅರಿಕೊರುಡು ನಿಜ್ಜಿ ನಮಕ್ ದಾಯಿಗೆ ಅರಿಕೊರುಡು ಪಾಪ ಅಕ್ಲು ನಮಗೆ ಅರಿಗೊರ್ಪೇರು ಅನ್ಪು ಮಾತ ಪಡೆಯೋದು ಬೈದಿನ ನಮ್ಮ ಪುರ ಇಪ್ಪ ನಾನು ಆಯ್ತ ಬಗ್ಗೆ ಪಾತ್ರೆಯನ್ನು ಮುಚ್ಚಿ ಮೀನು ಗೈಪುಗ ಸುರೂಕ್ ಮೀನು ಗೈಪುಗ ಅಬಿ ಕಮ್ಮಿಯಾ ಭಲೆ ಭಲೆ ಏತ್ ಕೊರಿಯರಿ ಒಂದು ಮೀನಿಗೆ ಅದು ಒಂದು ಮೀನಿಗೆ ಹತ್ತು ಏತೆ ರೂಪಾಯಿದ ಮೀನಿದು 100 ರೂಪಾಯಿದ ಒಳ್ಳೆ 100 ರೂಪಾಯಿಗೆ ಮಲ್ಲ 4 ಮೀನೆ ಆಯ್ತಾ ಮಸಾಲ ಪಾಡ್ಲಿ ಓಕೆ ನೆಕ್ ಮಸಾಲ ಪೂರ ಪಾಡ್ದ ಅಬ್ಬಿ ಅಂಗಡಿದ ಪುಡಿ ಅವಿ ಅಂಗಡಿದ್ದು ಪುಡಿ ಒಂದಿತ್ತು ಅದನ್ನು ನಾನು ಹಾಕಿದೆ ಹಾಂ ಆಯ್ತಾ ಇಜ್ಜಿ ಅದು ಸರಿ ಆಗ್ತದೆಯಾ ಸರಿ ಆಯ್ತಲ್ಲ
ಇನ್ನು ಪಲ್ಟಿ ಬಾಡೀರು ಯಾನ್ ಪಿದ ಇತ್ತೆ ಮೇರೆ ಪಲ್ಟಿ ಪಾಡ್ದಾಂಡ ಯಾವಿ ಯಾವಿ ಯಾವು ಸ್ವಲ್ಪ ಒಂಜಿ ಓಮಿಂದಾರು ಮೀನು ಬಾಡು ಮಾಡೋದು ಬರ್ತೀರು ಮಸ್ತ್ ಲಾಯ್ಕ ಪುನಾರ್ನ ಮೀನು ಕೆಲವು ಎಂಚ ಗೊತ್ತುಂಡೆ ಬೇರೆ ದಕ್ಲ ಫಿಕ್ಸ್ತುಲೆ ಕೆಲವೇರು ಎಂಗಳ ಮೀನು ಸೇಲ್ ಆವೊಂದು ಎಡ್ಡೆಜ್ಜಂದಿನ ಮೀನಿಲ್ಲ ಎಡ್ಡೆಂಡು ಒಂದು ಪದ್ದು ಕೊರ್ಪೇರು ಬಟ್ ಕೆಲವು ಮೀನು ದಕ್ಲು ಉಳ್ಳೇರು ಮೀನು ಮಾರ್ನಾಕಲು ಎಡ್ಡೆಜ್ಜಿಂದೇ ಬಂದ್ಪೇರು ಅವೊಂಜಿ ಬೆಸ್ಟ್ ಮೇರ್ಲಂಚನೆ ಒಮ್ಮಿಂದಾರು ಅರೆಗ್ ಮೀನು ಎಡ್ಡೆಜ್ಜಿಂದೇ ಬಂದ್ಪೇರು ನಿಕ್ಲು ಫ್ರೈ ಕಣ್ಣ ಮಾತ್ರ ಕೊನೋಡು ಬಂದು ಪ್ರತಿಯೊರು ಇರಲಿ ಎಂಕ್ಲಿಗಂದತ್ತು ಪ್ರತಿಯೊರು ಇರಲಿ ಅಂಚನೆ ಬಂದಿನಿ ಎಡ್ಡೆತ್ತನ ಮಾತ್ರ ಕೊಂಡೊಳ್ಳೇದು ಮುಖ ಪಂಡ ಅವು ಏನ ಗೊತ್ತು ಕೆಲವು ಸಲ ಹಾಕೋದು ಒಂಜಿ ದಿನ ಎಡ್ಡೆಜ್ಜಂದಿನ ಮೀನು ಕೊರು ನಮ್ಮನೆದಾನೆ ಹಾಕಲು ಮೀನು ಜೊತೆ ಗೊತ್ತುಂಡು ಅದೇ ಅಂದರೆ ಅದು ಆರು ಸತ್ಯನೇ ಬಂದ್ಬೇರೆ ನೀನು ಮೀನು ಕೊನೊಂಡ ನಿಗಲು ಒಂಜ ಫ್ರೈ ಮಲ್ಪೋಡು ಕಜಿಪ್ ಮಲ್ಪರೆ ಬಲ್ಲಿ ಕಜಿಪ್ ಮಲ್ಪಂದ ಬಗ್ಗೆ ಏನೊಂದು ದೂರ ಬಲ್ಲಿ ಬಂದೆ ಅಂತ ಬೆಸ್ಟ್ ಜನ ಮಾರೆ ಸಾರಿ ಟೆಂಪನಾ ಇತ್ತೆ ಟೆಂಪಗೆ ಓಮಿನಿ ಸರಿ ಅಂದ್ರೆ ಓಮಿನಿ ಮಾರ್ದೆ ಇತ್ತೆ ಟೆಂಪ ಹೋಗಿದ್ದಿ ಗಹನಗ ಗೋಡೆ ಹುಷಾರಿದ್ದಾನಂತೆ ಸೊ ಒಂದು ಚೂರು ಪೊಕ್ಕೆ ಬಿಡ್ತುಂಡು ಇತ್ತದ ಬಂದುಲ್ಲಿ ಪೊಕ್ಕೆ ಸಾರಣ್ಣ ಮಲ್ದೊಲ್ಲಿ ಏನು ಅನ್ಪುಣ ಈಗ ಮೀನು ಫ್ರೈ ಕೊರ್ಪುಲಾಕಲಿದ್ದಿ ಮೀನು ದಾಯಿ ಕೋಟಿಂಗ್ ತಿಂತೀನಿ ಜಾಸ್ತಿ ಮೀನು ತಿಂತಿದ್ದೆ ಕೋಟಿಂಗ್ ಇಷ್ಟ ಹಾಕೋದು ಏನು ಅನ್ಪುಣ ಇದಪ್ಪ ಗಹನ ಇದಲ್ಲೇ ಬಾ ಕೊಜೆ ಪುಡುನ್ ಬರೆ ಬಾ ಮುಚ್ಚೆ ಬಗದ ದಿನ ಬರ ದಾನೆ ಇದಲ್ಲ ದಾನೆ ಉಂಡೆ ಹಾಕುನಮ್ಮ ಉನ್ನೋಡು ಚೂರು ಯಾ ಮಾಯಿ ಕೊರ್ಪೆ ಇತ್ತೆ ಉನ್ನೋಡು ಆಡ ಯಾವ ಗೆಪುನಾ ಗೆಪುನಾ ಒಂದು ಪಲ್ಟಿ ಬಡ್ಲೆ ಅವರ ನಮ್ಮ ಮೀನು ಫ್ರೈ ರೆಡಿ ಅಂಡ್ ಮಾಡ್ತಾರಾ ಏ ಉಂಡ ತುಕ ಭಯಂಕರ ಫ್ರೆಶ್ ಉಂಡು ಮಾರ ಮೀನು ಬೊಕ್ಕಲ ಇಲ್ಲಲ್ಲಿ ಮಸಾಲ ಮಲ್ದನ ಮಸಾಲ ಹಾಕಿ ಅದೇ ಬಿ ಓಕೆ ಹೊಣಸ್ಪುರಾಂಡ್ ಮಾತಾಡ್ನಿಲ್ಲಲ್ಲ ಒಂಜಿ ವಿಷಯ ಗೊಂದು ಗಲ ಟ್ಯಾಪ್ ಉಂಡೆ ಪಜದ ವಿಷಯಕ್ಕೆ ಎಂಗ್ಲಾಲು ಪಜದ ವಿಷಯ ಗೊಂಜಿ ಗಲ ಟ್ಯಾಪ್ ಉಜಿ ಪಂಡ ದುಂಬ ಅವನಿತ್ತು ನಾವೇ ஒரு யான் பாடோடு ஒரு ஆறு பாடோடு வந்து ಗಲಾಟೆ ಪಂಡ ಒರೊರು ಎನ್ನ ಬೇಗ ಒಣ ಸಾಪುಂಡು ಒಂದು ಯಾನ್ ಕುಲೋನ್ವೆ ಆರು ನೀರ್ಪಿನಿ ಇಂಕ ನೀಕು ಪಜೆ ಪಡ್ರದ ಅನ್ನ ಅಂದೆ ಅಂಡೈತೆ ಒಬ್ಬರದ ಆಲ ಟೆನ್ಷನ್ ಇಜ್ಜಿ ದಯ ಬಂಡ ಯಾನ್ ತೊಲೆ ಫಸ್ಟ್ ಇನ್ನು ಯಾರನ್ನ ಒಣಸಾತಂಡು ಎನ್ನ ಒಣಸ ಆಂಡಲ್ಲ ಆರೇ ಪಜೆ ಪಾಡ್ನು ದಯ ಬಂಡ ಓ ಕಂಬಸಾಲಿ ಬಂದ ಆರು ಪಜೆ ಪಾಂಡ ಯಾನ್ ಕಾಂಡೆ ಪಜೆ ಮಾಡ್ಬೋದು ಅವೊಂಜಿ ಸಿಸ್ಟಮ್ ಅಲ್ದ ಆಯ್ತು ಇಂಗ್ಲೆಗೆಲ್ಲ ಟ್ಯಾಪುಜಿ ದಯ ಬಂಡ ಐತೆ ಎನ್ನ ಒಣಸಾಂಡಲ್ಲ ಯಾನ್ ಮನೆ ಬಂದೆ ಕುಲೋನ್ವೆ ಮೊಬೈಲ್ ತಗೊಂಡು ಯಾನ್ ಪಜೆ ಪಾಡ್ರೆ ಹೋಗುಜಿ ದಯ ಬಂಡ ನಾವು ಬೇಲೆ ಪಜೆ ಬಣ್ಣ ಅಬ್ಬಿ
ಜಾ ಹೋಗಿ ಪಜೆ ಪಾಪ ಪಾಡ್ದ ರೆಡಿ ಮಲ್ದೆ ಇರೋದಾದ ಏನಂಬೆ ಬೆಳಿಗ್ಗೆ ಮುನ್ನ ಹಾಂ ಓಕೆ ಪಜೆಪುರ ಪಾಡ್ದು ರೆಡಿ ಆತನ ನಾನು ಜಿಪ್ಪುನು ಗಂಟೆ ತಾಡು ಒರ್ಮಾಡೆ ಇನ್ನು ಈ ಜನ ಹಿಂಗೆ ಬೇಗ ಒಡಸ್ ಮಲ್ತು ಜೈದ್ವಾ ಅದೇ ಇದಕ್ಕೆ ಉಮ್ಮಿಲ್ಲ ಅಂದ್ರೆ ಉಮಿಲಿಯಾ ಬೇಗ ಒಣಸ್ ಮಲ್ತು ಜೈದ್ವಾ ಇನ್ನು ಡ್ಯಾನ್ಸ್ ಪ್ರಾಕ್ಟೀಸ್ ಇತ್ತಿನ ಹತ್ರ ಹೆಂಗ್ಲಿಗೆ ಅಂತ ಲೇಟ್ ಆಡ್ಡೆ ನಾನು ಜಿಪ್ಪುನು ಬಲೆ ಬಾಬಾ ಇನ್ನಿತ ಬ್ಲಾಗ್ ನೆನ್ ಮಲ್ಪೆ ಬಾಯ್ ಪಲ್ಲೆ ಅಂದೇ ಹೀರೋಂಜಿ ಇನ್ನಿತ ಬ್ಲಾಗನ್ನು ನಾನು ಎಂಡ್ ಮಲ್ತೊಂದಲ್ಲೇ ಬಾಯ್ ಬಾಯ್ ಪಲ್ಲೆ ಬಾಯ್ ಬಾಯ್ ಮಾತಾಡಗ್ಲ ಬಾಯ್ ಪಲ್ಲೆ ಮಾತಾಡ